ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ದುರ್ಗಾ ಕೆಪ್ಪದ ಯೂಟ್ಯೂಬ್ ಚಾನಲ್ ಪೂರ ಕೆಲೆಂಚೋಲಾರೆ ಏನಂತ ಸೂಪರ್ ಉಲ್ಲೆ ಸೊ ಇನ್ನಿದಲ್ಲ ಟ್ರಾವೆಲ್ ವ್ಲಾಗ್ದಲ್ಲ ಮಲ್ತೊಂದುಜ್ಜಿ ಇನ್ನೊಂದು ಸ್ಪೆಷಲ್ ವ್ಲಾಗ್ ಮಲ್ತೊಂದುಲ್ಲೆ ಬಿಗ್ ಬಾಸ್ ಸೀಸನ್ OTT ಫಸ್ಟ್ ದ ಬಗ್ಗೆ ಒಂದು ವ್ಲಾಗ್ ಮಲ್ತೊಂದುಲ್ಲೆ ಈ ಸೀಸನ್ ಬರ್ತದ್ದು 45 ದಿನ ನಡತ್ತನಂಚಿನ ಒಂಜಿ ಸೀಸನ್ ಅವಟ್ಟು ಟೋಟಲ್ 15 ಜನ ಕಂಟೆಸ್ಟೆಂಟ್ ಉಲ್ಲೇರು ಸೊ 15 ಜನದ ಕಂಟೆಸ್ಟೆಂಟ್ ಫಿನಾಲೆ ವೀಕ್ಗೆ ರೀಚ್ ಆಯ್ನಕ್ಲು ಓನ್ಲಿ ಎನ್ಮ ಜನ ಸೊ ಆ ಓನ್ಲಿ ಎನ್ಮ ಜನಟ್ಟು ನಮ್ಮ ಕುಡ್ಲದ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಉಳ್ಳೇರುವಂಜಿ ನಮಕೊಂಜಿ ಬಾರಿ ಖುಷಿತ್ತ ವಿಷಯ ಫಿನಾಲೆ ವೀಕ್ಗೆ ರೀಚ್ ಆಯ್ನಂಚಿನ ಫಸ್ಟ್ ಕಂಟೆಸ್ಟೆಂಟ್ ಇಲ್ಲ ನಮ್ಮ ರೂಪೇಶ್ ಶೆಟ್ಟಿ ಸೊ ನಮ್ಮ ರೂಪೇಶ್ ಶೆಟ್ಟಿಗೆ ನಮ್ಮತ್ತೆ ಸಪೋರ್ಟ್ ಮಲ್ಪಡು ಎಂಚ ಸಪೋರ್ಟ್ ಮಲ್ಪನ ದಾಯನಿಕಲ್ ರೂಪೇಶ್ ಶೆಟ್ಟಿಗೆ ಸಪೋರ್ಟ್ ಮಲ್ಪಡು ಪನ್ಪೆತುಲೆ ಈತನೆಟ್ಟದ ಪರ್ಫಾರ್ಮೆನ್ಸ್ ಆದಿಪಡರ್ನ ಪ್ರತಿಯೊಂಜಿಲ್ಲ ಟಾಪ್ ನಾಚ್ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಬುಕ್ಕ ಈತನೆಟ್ಟ ಟೋಟಲ್ ಒಂಜಿ 15 ಜನ ಕಂಟೆಸ್ಟೆಂಟ್ ನಕ್ಲು ಇಲ್ಲ 15 ಜನ ಕಂಟೆಸ್ಟೆಂಟ್ ಫಿನಾಲೆ ವೀಕ್ ರೀಚ್ ಆನೆಟ್ಟಲ್ಲ ನಿಕ್ಲೆಗೆ ಕ್ಯಾಪ್ಟನ್ಸಿ ಅವರ ಅವಕಾಶ ತಿಕ್ಕು ಜಾತ್ ಈಸಿ ಅದು ತಿಕ್ಕಂಡಲ್ಲ ನಿಕ್ಲೆಗೆ ಲಕ್ ಬೋರ್ಡು ಅವು ಲಕ್ ರೂಪೇಶ್ ಶೆಟ್ಟಿಗ್ಲ ಆತನ ಅಂಚನೆ ಕ್ಯಾಪ್ಟನ್ ಆತೇರಿ ಕ್ಯಾಪ್ಟನ್ ಆದಾರನ ಪರ್ಫಾರ್ಮೆನ್ಸ್ಲ ಬಾರಿ ಸೋಕು ಪರ್ಫಾರ್ಮೆನ್ಸ್ ಕೊಡ್ತೇರು ನಿಖಿಲ್ ತೂತಾರೆ ಬಿಗ್ ಬಾಸ್ ಸೀಸನ್ ಏರ್ ಪೂರ ತೂಂದುಲರು ಅಕ್ಲ್ ಪೂರ ತೂತೇರು ಅಕ್ಲೆಗೆ ಅಂದಲ್ಲ ಎಕ್ಸ್ಟ್ರಾ ಪಣೊಂದಿಜ್ಜಿ ಸಪೋಸ್ ಏರ್ ಪೂರ ತೂತುಜಾರು ಅಕ್ಲೆಗೋಸ್ಕರ ಪಣೊಂದುಲ್ಲೆ ಮುಖ ಮೈನದು ಈ ವಿಡಿಯೋ ಮಲ್ಪರ ಎಂಕೆ ಏರ್ಲದಲ್ಲ ಕುರ್ಪುಜ್ಜರು ದಯಪಂಡ ಏನೊಂಜಿ ಫೇವ್ರೇಟ್ ಆ್ಯಕ್ಟರ್ ರೂಪೇಶ್ ಶೆಟ್ಟಿ ಸೊ ಆರಿಗೋಸ್ಕರ ಏನು ಮಲ್ತೊಂದುಲ್ಲೆ ಅಂಚನೆ ಯಾರನ್ನ ಗೊಬ್ಬುಡು ಪೂರ ಎಡ್ಡ ಗೊಬ್ಬುದಾರಿ ಇಂಡಿವಿಜುವಲ್ ಆದಿಪ್ಪಡು ಟೀಮ್ ಆದಿಪ್ಪಡು ಪ್ರತಿಯೊಂದು ಎಟ್ಲಾರನ್ನ ಸ್ಪೋರ್ಟಿವ್ನೆಸ್ ತೊಯ್ಪದು ಎಡ್ಡ ಗೊಬ್ಬುದಾರು ಓಕೆ ಎಂಕ್ ಮಸ್ತ್ ಫೇವ್ರೇಟ್ ಆ್ಯಕ್ಟರ್ ಆರು ರೂಪೇಶ್ ಶೆಟ್ಟಿ ದಯಪಂಡ ಏನು ದೈ ಜಿಡಿಪ್ನಾಗ ಆರೇನು ಮಸ್ತ್ ಟೈಮ್ ಮೀಟ್ ಮಲ್ತದೆ ಒಂಜಿ ಎಲ್ಲಿ ಅಭಿಮಾನಿಲ ಒಂಜಿ ಹಾಯ್ ಮಲ್ತನ ಆತ್ ಪ್ರೀತಿಡ್ ಪಾತೆರೆದೇರು ಒಂಜಿ ಆ್ಯಕ್ಟರ್ ಒಂಜಿ ಮಲ್ಲ ಜನ ಆತೆ ಅವು ಪೂರ ದಾಲ ಒಂದೇ ಇಜ್ಜೆ ಆರಡ ವೆರಿ ಡೌನ್ ಟು ಅರ್ತ್ ಪರ್ಸನ್ ಏನ್ ತೂಯಿನ ಮಟ್ಟಿಗೆ ಬುಕ್ಕ ಮೈನ್ ಅದು ಎನ್ನ ವ್ಲಾಗ್ಗೆ ಪ್ರತಿಯೊಂದು ವ್ಲಾಗ್ದಲ್ಲ ಲಿಂಕ್ ಏನು ಆರಿಗೆ ಇನ್ಸ್ಟಾಗ್ರಾಮ್ ಶೇರ್ ಮಲ್ಪೆ ಪ್ರತಿಯೊಂದು ಲಿಂಕ್ ಲೈಕ್ ಮಲ್ತದು ಆಲ್ ದ ಬೆಸ್ಟ್ ಪನೊಂದಿತ್ತೇರು ಸೊ ಅವೆಂಕ್ ಮಸ್ತ್ ಖುಷಿ ಅದನ್ನ ಆರ್ನಂಚಿನ ಒಂಜಿ ಆ್ಯಕ್ಟರ್ ಏನೊಂಜಿ ಇನ್ಸ್ಟಾಗ್ರಾಮ್ ಲಿಂಕ್ ಕಡಪ್ನಾಗ ಐಕ್ ಲೈಕ್ ಮಲ್ತದ ಒಂಜಿ ಆಲ್ ದ ಬೆಸ್ಟ್ ಪನ್ಪ ನಾವು ಮಲ್ಲ ಒಂಜಿ ಉಂದು ಎಂಕ್ ಬಾರಿ ಖುಷಿ ಆರಡ ಸೊ ಮೈನ್ ಅದು ನಮ್ಮ ಅತ್ಯಾರಿಗೆ ಸಪೋರ್ಟ್ ಮಲ್ಪೊಡು ಎಂಚ ಸಪೋರ್ಟ್ ಮಲ್ಪೊಂಡ ಓಟ್ ಮಲ್ಪೊಡು ನಿಖಿಲ್ ಓಟ್ ಎಂಚ ಮಲ್ಪೊಡು ಪನ್ನುಂಡ ಒಂಜಿ ಊಟ್ ಪನ್ಪುನ ಒಂಜಿ ಆ್ಯಪ್ ಡೌನ್ಲೋಡ್ ಮಲ್ಪೊಡು ಓಟ್ ಮಲ್ಪೊಡಂಡ ಊಟ್ ಆ್ಯಪ್ ಡೌನ್ಲೋಡ್ ಮಲ್ಪೊಡು ಡೌನ್ಲೋಡ್ ಮಲ್ತದ್ದು ನಿಕ್ಲೆಗೆ ಡೌನ್ಲೋಡ್ ಮಲ್ಪೊಡ ನಿಕ್ಲೆ ಆಂಡ್ರಾಯ್ಡ್ ಆದಿಪ್ಪಡು iOS ಆದಿಪ್ಪಡು ರಡ್ಡಿಟ್ಲ ಊಟ ಆ್ಯಪ್ ಡೌನ್ಲೋಡ್ ಮಲ್ಪೊಲಿ ಡೌನ್ಲೋಡ್ ಮಲ್ತದಾಯ ಬೆಟ್ಟಿಗೆ ಬಿಗ್ ಬಾಸ್ ಒಂದು ಸರ್ಚ್ ಮಲ್ತಂಡೆ ಅವು ಬಿಗ್ ಬಾಸ್ ಒಂದು ಸರ್ಚ್ ಮಲ್ತ ಬೆಟ್ಟಿಗೆ ನಿಕ್ಲೆಗೆ ಬಿಗ್ ಬಾಸ್ ಒಂದು ಪೇಜ್ ಓಪನ್ ಆಪುಂಡು ಪೇಜ್ ಓಪನ್ ಆಗಿ ಬೆಟ್ಟಿಗೆ ಐಟ್ ಓಟ್ ನಾವು ಒಂದು ತಿರ್ತುಡುಂಡು ಓಟ್ ನಾವು ಕ್ಲಿಕ್ ಮಲ್ತನಾಗ ಇತ್ತೆ ಸಾಧಾರಣ ಒಂದು ಎನ್ಮ ಜನ ಕಂಟೆಸ್ಟೆಂಟ್ ಉಳ್ಳೇರಿ ಎನ್ಮ ಜನತ ಪುದರ್ ವಿದ್ ಫೋಟೋ ಬರ್ಪುಂಡು ಐಟ್ ನಮ್ಮ ರೂಪೇಶ್ ಶೆಟ್ಟಿನ ಫೋಟೋ ಐ ಥಿಂಕ್ ಮಿಡ್ಲ್ ಡಿಪ್ಪೋಡು ಕ್ಲಿಕ್ ಹಾಕದು ಸಬ್ಮಿಟ್ ಮಲ್ಪಲಿ ಅಂಚನಿಕ್ಲು 100 ಸರಿ ಮಲ್ಪೊಲಿ ಒರಿ 100 ಓಟ್ ಮಲ್ಪೊಲಿ ಸೊ ಒಂಜೊಂದು ಜಿಲ್ಲೆಲ್ಲ ಮಲ್ಲ ಇಲ್ಲ ಆದಿತ್ತನ 10 ಜನ ಮೀನು ಇತ್ತರ್ನ 100 ಓಟ್ 10 ಜನ ಮಲ್ತಾರನ 1000 ಓಟ್ ಆಪ್ ನಡೆಗೆ ಸೊ ಈ ಸರಿ ನಮ್ಮ ರೂಪೇಶ್ ಶೆಟ್ಟಿ ಗೆಂದಾಗ ನಮ್ಮ ದಾಯ ಗೆಂದ ಓಡಪನ್ನ ನಮ್ಮ ತುಳುನಾಡಿಗೆ ಒಂಜಿ ಈತನೆಟ ಬಿಗ್ ಬಾಸ್ ದ ಕಿರೀಟ ಆದಿಪ್ಪಡು ಏರ್ಲ 19 ಅವು ರೂಪೇಶ್ ಶೆಟ್ಟಿದ್ದೇ ಶುರುವಾವಡು ಅಂಚನೆ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಆದಿಪ್ಪಡು ನಮ್ಮ ತುಳು ಭಾಷೆಗೆ ಭಾರಿ ಸಪೋರ್ಟ್ ಆಪುಂಡು ಅಂಚನೆ ನಮ್ಮ ತುಳು ಭಾಷೆಗೆ ಐನಾತ್ತು ಪ್ರೋತ್ಸಾಹ ತಿಕ್ಕೊಂಡು ಸೊ ದಯ ಮಲ್ತದು ಓಟ್ ಮಲ್ಪಲೆ ಮಾತೆರ್ಲ ಊಟ ಆ್ಯಪ್ ಡೌನ್ಲೋಡ್ ಮಲ್ಪಲೆ ಬಿಗ್ ಬಾಸ್ನ ತೂದು ಸಪೋರ್ಟ್ ಮಲ್ಪಲೆ ನಮಸ್ಕಾರ.